ಮಾತರೆಗ್ಲ ಸೊಲ್ಮೆಲ ಯಾನ ನಿಕ್ಲೇನ ಮೊಕೆದ ಪ್ರಿಯಾಂಕಾ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಎನ್ನ ಕುಡಂಜಿ ಮಿನಿ ವ್ಲಾಗ್ ಇನಿ ಕುಡಂಜಿ ಮಿನಿ ವ್ಲಾಗ್ ಮಲ್ತೊಂದಲೆ ಮಸ್ತ್ ದಿನಾಡು ವ್ಲಾಗ್ ಮಲ್ಪೆರೆ ಮನಸ್ಸಿತ್ತಿಜಿ ಐಕ್ ದಾದ ಕಾರಣ ಪಂದ್ರೆ ಯಾನು ನನ್ನ ದುಂಬದ ವ್ಲಾಗ್ ಪನ್ಪೇನು ಆಂಡ ಇನಿ ಎನ್ನ ಮಗನ ಬರ್ತ್ಡೇ ಸೆಲೆಬ್ರೇಷನ್ ಅಂಚದು ಬರ್ತ್ಡೇ ಸೆಲೆಬ್ರೇಷನ್ ಮಲ್ಪೊಡೆ ಪಂಡದು ವೇದ ಪಂಡೆ ಐಕ್ಯಾನು ಫುಲ್ ವ್ಲಾಗ್ ಮಲ್ತೊಂದಿಜ್ಜಿ ಮಿನಿ ವ್ಲಾಗ್ ಮಲ್ತೊಂದಲೆ ಇಟ್ಸ್ ಕೇಕ್ ಕಟಿಂಗ್ ಸೆರೆಮನಿ ನಡಪೆರೆಗೊಂಡು ಬಲೆ ಓಕೆ ಬಲ ಬಲ ಹೆಂಗಲ್ಲ ಇನ್ನಿತ ಒಂಜಿ ಬರ್ಡೇ ಸೆಲೆಬ್ರೇಷನ್ಗೆ ಬ್ಯಾಂಗ್ಳೂರ್ದು ಪೂರ ಬೈದೇರು ಜನ ಬಲ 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 ಪವನ ಬಲ ಹಾಂ ಬೊಕ್ಕ ಅಮ್ಮ ಬೊಕ್ಕ ಮೆಗ್ದಿ ಅವಳು ಎಲ್ಲರು ಅಲ್ಲ ಇಲ್ಲಡಿ ಒಲ್ಲೇರು ಅಗಲ್ ಬೈದಿಜ್ಜರು ಆಂಡ ಪೂಜಾ ಎನ್ನ ಮೆಗ್ದಿ ವೇದಗ ಪಂಡದು ಕೇಕ್ಲ ಕಡಪುಡ್ದೋಲು ಎಂಕಲ್ಲಿ ಗೊತ್ತಿತ್ತು ಜಿ ವೇದಗ ಸರ್ಪ್ರೈಸ್ ಆಡ್ಬೇಕು ಎನ್ನಲೆ ಕೊಡು ಏಪಲ ಮ್ಯಾಚ್ ಪಂಡ ಎನ್ನ ಮಗಕ್ಕೆ ಭಾರಿ ಇಷ್ಟ ಐಕ್ ಬೋಡೋದು ವೀಕ್ 18 ಕೋಡೆ ರಾತ್ರಿ ಜಪ್ಪನಗಲ್ಲ ಯಾನು ಕೇಕ್ನ ಆರ್ಡ್ರ್ ಮಲ್ದೀನಿ ಎನ್ನ ಫ್ರೆಂಡ್ ಸಚಿನ್ ಪಂದುಲ್ಲೆ ಆಡ ಯಾರೊಂಜಿ ಕೇಕ್ನ ಆರ್ಡ್ರ್ ಮಲ್ದೀನಿ 2 ಗಂಟೆ ರಾತ್ರಿ ಕೋಡೆ ಇನಿ ಒಂದು ಆಗಸ್ಟ್ 9 ಏನು ಆಗಸ್ಟ್ 2 ಕೇಕ್ ಆರ್ಡ್ರ್ ಮಲ್ದೀನಿ ರಾತ್ರಿಗೆಲ್ಲ ಲಕ್ಕದಕ್ಕೆ ಎಂದೆ ಅಮ್ಮ ಕೇಕ್ ಆರ್ಡ್ರ್ ಮಲ್ದರೆ ಕೇಕ್ ಆತನೆ ಹೆಂಗೆ ಫೋಟೋ ತೋಜಲ್ಲ ಅಂದು ಕೇಕ್ ಬತ್ತೀನಿ ಎಂಕಲಿಗೆ 4 ಗಂಟೆಗೆ ತೆಂಕಲ್ ಒಂಜಿ 8 ಗಂಟೆ ಆತನು 8:45 ಎಡ್ಮ ಮುಕ್ಕಾಲ ಆತನು ಎಂಕಲಿತೆ ಕೇಕ್ ಕಟಿಂಗ್ ಮಲ್ತದಲ್ಲ ವೇದ ಖುಷಿಯಾ ಕೇಕ್ ಎಂಚಂಡು ಸೂಪರಾ ಓಕೆ ಇದು ಕೇಕ್ ಕಟಿಂಗ್ ಮಲ್ತು ಹಾಂ ಪದ್ಯ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಯು ಡಿಯರ್ ವೇದು ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಓಕೆ ಅಜ್ಜ ಕೊರ್ಲೆ ಹಾಂ ಕೊರ್ಲೆ ಒಂದು ಗೆತ್ತು ಕೊರ್ಲೆ ಒಂದು ಕೊರ್ಲೆ ಹಾಂ ವಿರಾಟ್ನ ಕೊರ್ಲೆ ಚಿಕ್ಕಿನ ಕೇಕ್ ಫಸ್ಟ್ ಅಜ್ಜಗೆ ಚೂರೇ ಯಾವ ಓಕೆ ಒಂದು ಚೋಕಣ್ಣ ಕೊರ್ಲೆ ಅಣ್ಣ ಕೊರ್ಲೆ ಓಕೆ ಪಾವನ ಆತ ಚೂರ ವೇದಗೋ ಕೇಕ್ ಹೊರಗೆ ಎಷ್ಟು ಅಜ್ಜಿ ಹಾಂ ಮಸ್ತ್ ಕೊರ್ಲೆ ಅಕ್ಕಗೆ ಹಾಂ ಓಕೆ ಮಸ್ತ್ ಕೊರ್ಲೆ ಹಾಂ ಓಕೆ ಶ್ರುತಿ ಆಂಟಿ ಕೊರ್ಲೆ ಹಾಂ ಕೊರ್ಲೆ ಓ ಹಾಂ ಓಕೆ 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 ಹಾಂ ಹೆಂಗ್ ವಿರಾಟ್ ಕೊಹ್ಲಿ ಅವಳ ಕೇಕ್ ಆತಾ ಹಾಂ ಪ್ರಿಂಟ್ ಅವ ಅಂಚ ತುಯ್ಯರು ಈ ಒಂಜಿ ಮಿನಿ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆತನ ಪಂಡು ಏನೊಂದು ನನ್ನ ಒಂಜಾತ್ ಎಡೆಡ್ಡೆ ವೀಡಿಯೋಸ್ ತೊಟ್ಟುಗು ಯಾನು ನಿಕ್ಲನ್ನು ದುಮ್ಮಗ ಬರ್ಪೆ ಅದು ಮುಟ್ಟ ಏನ ಚಾನಲನ್ನು ತೂವೊಂದು ಪ್ಲೇ ಪನ್ನೊಂದು ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತೆರೆಗ್ಲ ಬಾಯ್ ಬಾಯ್